ಆಗುಂಟು ಅಪ್ಪೆ ಉಂಟು ಅಜ್ಜಿ ಎಲ್ಲ ನಿಕ್ಕಲ ಪ್ರಾಯ ಉಂಟು ಅಪ್ಪ ಇಲ್ಲ ಗೊತ್ತಾನೆ ಅದೇ. ಅದೇ ಅಲ್ಲನೆ ಅಮ್ಮ ಪಪ್ಪನ ಆ್ಯನಿವರ್ಸರಿ ತೋಜಲ್ಲ ಪಿಂಕ್. ಚೈತ್ರ ಆಯ್ ಪನ್ ಗಲ್ ಮರ್ದಿ. ನಮಸ್ತೆ ಅಂತಿಂತಲ್ಲ ಮೂಲು ದೇವ ಬಿಡು. ತುಂಬ ಕ್ಲಾಸ್ ಟಾಪರ್ ಅಲ್ಲ, ಟಾಪರ್ ಈಗಲ್ಲ, ಅದು ಹೇಳ್ಬೇಡಿ ಇಲ್ಲಿ. ನಮಸ್ಕಾರ ಮಾತಾಡಿಗ್ಲ, welcome to my channel Jeevitha ಬಿರ್ವಾಸ್ತುಲು talks. Welcome to my new vlog also. ಇನ್ನಿತ vlog ದಾದ ಬಂದು ಕೇಂಡ ಇನಿ ಏನ ಓಲ್ಡ್ ಡೇ ಶೆಡ್ಯೂಲ್ ಯಾನಿಕ್ಲೆ ಕವರ್ ಮನ್ಪುರೆ ಟ್ರೈ ಮನ್ಪುವೆ. ಮೇ ಬಿ ಲಾಂಗ್ ಆಂಡ ಪಾರ್ಟ್ ಟೂ ಲೆಕ್ಕ ಪಾಡೋದು. ಪಂಡ ಇತ್ತೆ ಕಾಂಡೆ ಆತಂಡ್. ಇತ್ತೆ ಒಂಜಿ ಶೋತ ರೆಕಾರ್ಡಿಂಗ್ ಪೋಯರುಂಡು, ಪಂಡ ವಾಯ್ಸ್ ಓವರ್ ಕೊರೆ ಪೋಯರುಂಡು ಸಾತ್ವಿಕ್ ಸ್ಟುಡಿಯೋ ಬಂದದ್ದು ಜ್ಯೋತಿಡು. ಇತ್ತೆ ಕವಿತಕ್ಕಲ ಬರ್ಪೆರೆ ನೊಟ್ಟಿಗೆ. ಅಂಚ ತುಕ ಆಂಡ ವಿಡಿಯೋ ಮನ್ಪುವೇನೆ. ಸ್ಟುಡಿಯೋಗೆ ಪೋದ ಬೊಕ ಎನ್ನ ಫ್ರೆಂಡ್ ನಿಲ್ಲಡೆ ಬಾಮಂಚೂರುಗು ಪೋಯರ್, ಪರಾರಿಗೆ ಪೋಯರುಂಡು. ಅಲ್ಲ ಪೊಪ್ಪ ಮನೆ ಆನಿವರ್ಸರಿ ಲೆಕ್ಕ ಇಲ್ಲಡೆ ಸತ್ಯನಾರಾಯಣ ಪೂಜೆ ಉಂಡು. ಅಂಚದ ಒಂಜಿ ಅಲ್ಲೊಂಜಿ ಐಟಮ್ ಆರ್ಡರ್ ಮಂದಿತ್ತ ಲೈಟಿಂಗ್ಸ್, ಅವು ಎಂಡನೆ ಒರಿದ್ದೆ. ಅಂಚ ಕೊರ್ರೆ ಪೋಯರುಂಡು. ಅವು ಆಯ್ ಬೊಕ್ಕ ಬನ್ನಗ ಬಯ್ಯ ಅವು ಮೇ ಬಿ ಗೊತ್ತು ಜೆಂಕ್. ಅವು ಆಯ್ ಬೊಕ್ಕ ಇನಿ ಎಂಕೆಲ್ನ ನಾಟಕ ಟೀಮ್ ಉಲ್ಲತೆ. ಅಂಚ ಅದು ಎಂಕ್ಲ ನಾಟಕ ಟೀಮ್ದ ಒಂಜಿನ ವರ್ಷದ ಲೆಕ್ಕಡ್ ಅದನ್ನ ಇನಿ ಇಂದು ಉಂಡು. ಏನಪಂಡ ಅಗೇಲ್ದ ಸೇವೆ ಉಂಡು. ಅಂಚ ಅಜ್ಜನಲ್ಪ ಅಗೇಲಿಗೆ ಪೋಯರುಂಡು ಮುಲ್ಪ ಚೆಂಬುಗುಡ್ಡೆಡ್. ಅವು ಆಯ್ ಬೊಕ್ಕ ಒಂಜಿ ಮೆಹಂದಿಗ್ಲ ಪೋಯರುಂಡು. I don't know ಅಡೆ ಪೋಯರೆ ಆಪುಂಡು ಇಜ್ಜ ಪಂದ್ ಗೊತ್ತುಜ್ಜಿ. ಪೋಡು ಬಂದು ಮಸ್ತ್ ಆಸೆ ಉಂಡು. ತುಕ ಟ್ರೈ ಮನ್ಪು ಪೋಯರೆ. ಪೋಂಡ ಅಲ್ತಲ ಚೂರು ಚೂರು ಕ್ಲಿಪ್ಸ್ ಪಾಡುವೆ. ಸೊ ಬಲೆ ಇಂಥ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಪೋಯಿನ ಮತ್ತೆ ಅಂದಿ. ಹೌದಲ್ಲ ಪೂಜಿ ಏನೋ ಲೈಟಿಂಗ್ಸ್ ನೈಟ್ ದಾಕ್ಲಿ, ನೈಟ್ ಕೇಕ್ ಕಟ್ಟಿಂಗ್ ಲೈಟಿಂಗ್ ಬೋರ್ಡ್ ನೈಕ್ ತುಲೆ ಗೈಸ್. ಕವಿತಾ ಕನಕಲ್ ಬರ್ತೀರು ಬಾಲೆಲ್ಲ. ನಾನು ಅಡೆ ಪೋದು ಮಂತ್ ರಿಕ್ಷಾಡೊಲ್ಲ ಎಂಕಲ್ ಲಚ್ಚು ಲಚ್ಚು. ಹ್ಞೂ, ಆಮೇಲೆ ಗ್ರೌಂಡ್ ರೋಡ್ದಲ್ಪ. ಸೊ ಗೈಸ್, ಎಂಕೆಲ್ಲ ರೀಚ್ ಆಯ ಸ್ಟುಡಿಯೋಗು. ಅಣ್ಣೆಲ್ಲ ಉಲ್ಲೇರು. ತಿರ್ತು ಪೋಪ ಒಯ್ಕಲ. ಎಂಕ್ಲೆಗ್ ರೂಟ್ ಮಿಸ್ ಆದ ಎಂಕಲ್ ಓಡೋಡೆ ಪೋದು. ರಾಮ ರಾಮ ಬೋಡ ಜಂಬರ ಅಣ್ಣೆ ಒಟ್ರಾಸಿ ಓ ಲೊಕೇಶನ್ ಸೆಂಡ್ ಮಂತದ್ದು ಸೀದಾ ಜ್ಯೋತಿ ನಕಲು ಪಳ್ಳೀರ್ ಪೋದಿತ್ತದೆ ಎಂಕಲ್. ಅದೇ ಪಾಪ ಬಾರಿಗ್ಲ ವಚ್ಚಿನ, ಅಕ್ಕಾಗ್ಲ ವಚ್ಚಿನ, ಎಂಕ್ಲ ವಚ್ಚಿನ ರೈಪ್. ಓಕೆ, ಕವಿತಾ ಕೌಲಾಟ್ ರೆಕಾರ್ಡಿಂಗ್ ಮಂತೊಂದಿಲ್ಲ ಗೈಸ್. ಮೊಲ್ ಪೋಕ್ರಿ ಮಂತೊಂದಿಲ್ಲ. ತೂಲೆ ಪೋಕ್ರಿ ಕುನ್ನಿ, ಮಸ್ತ್ ಪೋಕ್ರಿ ಉಂಪೋಲ್. ಮತ್ತ ಅತ್ತ ಅಲ್ಲೇ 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 ಅಲ್ಲೇ. ಹಾಂ, ಸುರಾಂಡು ಏನಯ್ಯ ಏನು ಅಮ್ಮ ಉಂಡು, ಅಮ್ಮ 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 ಉಂಡು. ಹಾಯ್ ಬಲ್ಲೆ. ನಮಸ್ತೆ ಅಂತಿಂತಲ್ಲ ಮೂಲು ದೇವ ಬಿಡು ಅಂತಿದ್ದಲ್ಲ. ಕುಜತ್ ಅಂತಿಂತಲ್ಲ ಪೂಜಿಂಗ್ ಪೂಜಿಂಗ್ ಬಾರ್ದ ನಾನು. ಪೋಯ್ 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 ಇಡ್ಲೆ ಬಿದೆ ಪೋಪೆ ಇಂಕಲ್. ಎಂಕಿಚ್ಕೊಲ್ಲ ಕೀಚಿ ಕೀಚಿ ಅಕ್ಕ ಕೀಚಿ. ಆ ಕನ್ನಡಿ ಹಬ್ಬ ಅಕ್ಕಂದ್ರೆ ಕಡೆಗೆ ಅವನು ನನ್ನ ಅವಳು ಮುಲ್ಕೇನು ಜಲ್ ಪೋಖ್ರಿ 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 ತಿರ್ತು ಬುಡ್ನೈತೆ ಮುಲ್ಪಿತ್ತಿನ ದೈ ಓಲು ಓರಿ ದೈ ತೋಪ ತೂಲೆ. ಅಪ್ಪ ಅಪ್ಪ ತುಲ್ನೆ ಕೋಪಲ್ ಪುಂತುಲೆ ಅಲ್ಲಿಗೆ ಬುಡ್ದಿ ಜಿಂದು ಚುಚಿದು ಬತ್ತೋಲ್ ಅತ ಅತ. ಟಾಟಾ ಲಚ್ಚು, ಟಾಟಾ ಟಾಟಾ. ಹಾಂ ಬುಡ್ಪುಜಿ, ಹಾಂ ಬುಡ್ಪುಜಿ. ಗಾರ್ಡನ್ ನೇನು ಮಾತ ಪೊಜೆಂಕ್ ಪಾಡೊಂದಿತ್ತೆ ತೂಂಡ ನೋಡ್ತಲೆ ಸೈಡ್ ತುಲೆ. ಬಂಗಡು ಕುಲ್ಲದೆ ಗೈಸ್. ಖುಷಿಯಾನ್ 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 ಖುಷಿಯಾನ್. ಒಂದು ಬುಕ್ ಎನ್ನ ಕುಜಲ. ಏನೋ ಒಬ್ಬ ದಾನ ಪುಣ್ಯಾಡ್ ಕುಲ್ದಲ್ಲಿ ಪಾಪತ್ತೆ. ಇದು ಬುಡ್ನ ಮೂಲು ಚಲ್ಲ ಬಿಲ್ಲ ಗ್ಯಾರಂಟಿ ಇತ್ತೆ. ಏತ್ ದೈ ಹಾಳಾಪುಂಡು, ಏತ್ ಬುಕ್ ಹಾಳಾಪುಂಡು ಮತ್ತು ಪಂಡ್ರೆ ಪೂಜಿ ಅದರ ಅಚ್ಚು. ಹ್ಞೂ, ಅದೇ. ಹಾಂ, ಅಮ್ಮ. ಉಂಡು ಅಮ್ಮ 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 ಉಂಡು ಅಮ್ಮ ಅಮ್ಮ ಹೆಂಗೆ ಕಿಚ್ಕೊಲ್ಲ ಕಿಚ್ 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 ಕಿಚ್. ಬೊಕ್ಕ ಲಾಸ್ಟ್ ನಾ ಬೊಕ್ಕ ಅಲ್ಪೊಂಡದೆ ನೋಡಿ ಶಾಂತಗ ಇನ್ನು ಆ ಎರಡು ದುಂಬುದ ಡೈಲಾಗ್ ಗೊತ್ತಾ ಫಸ್ಟ್ಗೆ ನಾನು ನಿನ್ನನ್ನು ಕರೀಲಿಕ್ಕೆ ಬಂದದಲ್ಲ ಅಂತ ಪಂಡ ಜೋರು ಅಂತ ಗೊತ್ತಾನೆ ಪಂಡ ಆಯ್ ಪಂಪೆ ಇಲ್ಲ ಬರ್ಕೊಂಡು ಬಿಡ್ಚಿ ಅಪ್ಪ ನಿಮ್ಮನ್ನು ಕರೀಲಿಕ್ಕೆ. ತುಲೆ ಗೈಸ್, ಮೊಲೆನ ಪಾತ ದೀಪನೇ ವಲ್ಲ ಬಂಗಾತದಿತ್ತೆ ಬಲಿ ಉಪ್ಪುನಿ ಪೊಣ್ಣು. ಅಲ್ಲ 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 ಅಲ್ಲ, ತುಲೆ ಗೈಸ್, ತುಲೆ ನಿಕ್ಲೆ ತುಲೆ ತುಲೆ ಅಕ್ಕ ಇರು ವಾಸ್ಕೊನಾಗೆ ತುಪ್ಪದ ಪಪ್ಪಲ್ಲಿ ಮಗ ಬರುಂಡು. ಮುಲ್ಪ ಒಂಜಿ ಇರತ್ತೆ ದೈ ಉಂಡು, ಅವನು ಪರಿಪೆರೆ ಪೋಂಡುಲ್ಲ ಅಲ್ಲ ಅಲ್ಲ ಚತ್ತಲು ಚತ್ತಲು ಕೂಡ ಪೋಯಲ್ಲ ಅಡಿಗೆ ಒಂದು ಜಾಂಬುಡ್ ಪೂಜಿ ಪೋಯಾರ ಯಾಂಬಾರ ಪೂಜಿ ಯಾಂಬಾರ ಪೂಜಿ ಜಾಂಬು ಪೂಜಿ ಪೋಯಾರ. ಅಪ್ಪ ಅಪ್ಪ ಹಾಂ ಹಾಂ ಡಿನ್ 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 ತುಳಿ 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 ಅಲ್ಲ ಪೋಕ್ರಿ ತುಳಿ ಪೋಕ್ರಿ ತುಳಿ. ಹಾಂ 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 ತುಳಿ ಗೈಸ್, ಇಂಚ ಪೋಕ್ರಿ ತುಳಿ. ಕವಿತಕ್ಕ ಪಕ್ಕಡೆ ನೆನಪು ಮುಲಿಗೆ ಪಕ್ಕಡೆ ನೆನಪುನು ಅಂದ. ಮುಲ್ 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 ತುಲಿ ತುಲಿ ಗೈಸ್ ತುಲಿ. ಕವಿತಕ್ಕನೆ ಅಪ್ಪ ಮೆಲ್ಲ ಬಾಲ ಪಿರೋ. ಅಪ್ಪ ಅಮ್ಮ ವಾಸ್ಕೊಪ್ಪುನ ತನಪ ಚಪ್ಪಲ್ ಕೂಡ ಚಕ್ಕಿಲಿಟ್ಟು ಹ್ಞೂ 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 ಓಯ್ ಲಚ್ಚು ಅದೇ ದೂರ ಕೂಡ ದೂರ ಕೂಡ. ಯಾರು ಉಂಟು ಅಪ್ಪೆ ಉಂಟು ರಜೆ ಎಲ್ಲ ನಿಕ್ಕಲ ಪ್ರಾಯ ಉಂಟು ಅಪ್ಪ ಇಲ್ಲ ಗೊತ್ತಾನೆ ಅದೇ ಈಗ ನರಳೋದಕ್ಕಿಂತ ನಾನು ಯಾರು ಹೋಗ್ತೇನೆ. ಹಾಂ, ಇಂಚ ಉಂಟು ಎಷ್ಟು ಯಾವ ರೀತಿ ಫ್ಯಾನ್ ಆಗ್ತದೆ ಯಾರಿಗೆ ಪೂರ್ಣ. ಈಗ ನರಳೋದಕ್ಕಿಂತ ನಾನೇ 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 ಹೋಗ್ತೇನೆ. ನಾನೇ. ಈಗ ಗಲೀಜು ಮಾಡೋದಕ್ಕಿಂತ ಅದಕ್ಕಿಂತ ಮೊದಲು ನಾನೇ ಹೋಗ್ತೇನೆ. ರೆಕಾರ್ಡಿಂಗ್ ಆಂಡ್ ಗೈಸ್, ಇದೆ ಪೋಂದಿಲ್ಲ ಯಾನಿದೆ ಮುಲ್ತುರ್ದು ರೆಕಾರ್ಡಿಂಗ್ ಕ್ಲಿಪ್ ಪ್ರಿಯರ ನಿಖಲ್ ಸಚಿನ್ ಅಣ್ಣೆ ಉಲ್ಲೇರು ಅಲ್ಲೇ ಉಲ್ಲು ಸಚಿನ್ ಅಣ್ಣೆ ಇದೆ ಮುಲ್ತುರ್ದು ಅಂಕಲ್. ಅಕ್ಕ ಇರಡೆ ಪೋಪೇರು, ಯಾನ್ ವಾಮಂಜೂರು ಪೋಪೆ ಫ್ರೆಂಡ್ ಇಲ್ಲ ಅಡೆ ಪೋದು ಬ್ಲಾಗ್ ಮನ್ಪೆ. ಲಚ್ಚು ಟಾಟಾ ಬಾಯ್ ಟಾಟಾ. ಅಲ್ಲೇ ತೀರ. ಎಸ್ ಅಬೇತೆ ಸುಳ್ಳು ಅಣ್ಣ ಬೈ. Thank you. ವನಸಾಣ್ ಗೈಸ್, ವನಸಾಡ್ ಇತ್ತೆ ಪಿದ ಇಕ್ಕುಲು ಒಂದ ಚೈತ್ರ ಏರ್ನ ಅಮ್ಮ ಒಪ್ಪನ ಆ್ಯನಿವರ್ಸರಿ ಪಂತ ತೋಚ್ಪಾವೆ ಅಲ್ಲಿ ಬ್ಯುಸಿ ಉಲ್ಲ ಇತ್ತೆ ಪಿದ ಇಕ್ಕುಲು ಒಂದ ನನ್ನ ಬಯ್ಯ ಗೇಲ್ಗು ಪೋಯರುಂಡು ಡ್ರಾಮಾ ಪ್ರಾಕ್ಟೀಸ್ ಉಂಡು ಜಂದು ತುಜಿ ತೂಡ್ದ ಅದಂದು ಪೋಯೋ ಇಕ್ಕುಲ ಅದೇ ಅಲ್ಲನೆ ಅಮ್ಮ ಪಪ್ಪನ ಆ್ಯನಿವರ್ಸರಿ ತೋಜಲ್ಲ ಪಿಂಕ್. ಚೈತ್ರ ಆಯ್ ಪನ್ ಗಲ್ ಮರ್ದಿ ತಿರ ಗೈಸ್ ಬಾಜನ್ ದಿಕ್ಕು ಹೇಳ್ತಿಲ್ಲ ಜನ ಬೋಡ ಬಾಜನ್ ದಿಕ್ಕಾರೆ ತಿಲ್ಲ ಗೈಸ್ ಜನ ಬೋಡ ಕಾಂಟ್ಯಾಕ್ಟ್ ಮನ್ಪ್ಲಿ ಒಂದ್ಸಾರ ಕೊಂಡೇವು. ಪೂಜೆಗೆ ಸಣ್ಣ. ಹಾಂ ಹಾಂ ಬಾಜನ್ ದಿಕ್ಕಾರೆ ಒಂದ್ಸಾರ ಕೊಂಡೇವು. ಹಾಂ ಸೊ ಗೈಸ್ ಆಂಡಿತ್ತೆ ನನ್ನ ಫ್ರೆಂಡ್ ಇಲ್ಲ ಪಿದಾಡಿಯಾ ಅವ್ರ ಗಾಡಿ ಸ್ಟಾರ್ಟ್ ಮಂತೀರು ಅಕ್ಕ ಚೈತ್ರನ ಹಕ್ಕ ಮುಲ್ಪುಲ್ಲೇರು. ಸೊ ಎಸ್ ನನ್ನ ಯಾನು ಇಲ್ಲಡೆ ಪೋದ್ ನಿಕ್ಲೆ ಬ್ಲಾಗ್ ಮನ್ಪೆ ಇದು ಬಯ್ಯ ಅಂಡ್ ಕಾಂಡೆ ಬ್ಲಾಗ್ ಸ್ಟಾರ್ಟ್ ಮಂದೆ ಎಸ್. ಈ ಮಂಜಲ್ ಗೈಸ್ ವಿಡಿಯೋ ಆನ್ ಉಂಡಾಗ. ಬಡಾಯಿ ಗಂಗೇಡು ಬೇರೋಕುಲಿ ಕತ್ತಾಯಿ ಬಾನೋಡು ಸಾರದ ಕುಲಿ ಬಡಾಯಿ ಗಂಗೇಡು. ಮೂಡು ರಂಗುಂಡು ಕಂಡೋಡಿ ಕವಿತೆನ ಕನಕಾಲು ಪಂಜಾರ ಮದರಂಗಿ ಐತೋಡು ಬತ್ತಾಳು ತುಳುನಾಡ ಮಲ್ಲಿಗೆ ಈ ಪೊಣ್ಣು ಕಂಡಾಡು ಅಕ್ಕೊಂಡು ಮೂಡು ರಂಗುಂಡು ಕಂಡೋಡಿ ಕವಿತೆನ ಕಣ್ಪಾಲೆ. ವಾಯ್ಸ್ ಬರ್ತದೆ. ಸೊ ಗೈಸ್, ನನ್ನ ಫ್ರೆಂಡ್ ನಿಕ್ಕದಲ್ಲಿ, ಹೈಸ್ಕೂಲ್ ಫ್ರೆಂಡ್ ಒಟ್ಟಿಗೆ ಕುಲಂತ ಮೋಲ್ ತಿಂದ್ರೆ ಮತ್ತೆ ಕಂದು ಕೊರಂತ ಲಿಂಕ್ ಪೈನಾಪಲ್ ಮೈನ್. ಸೊ ಇನಿ ತಿಕ್ಕದ ಲಿಂಕ್ ಆಫ್ಟರ್ ಲಾಂಗ್ ಟೈಮ್ ಬಂದ್ ಪನೋಲಿ. ಅಲ್ಲಿ ಬ್ಯಾಂಗ್ಳೂರ್ ಇಪ್ಪನಿಗೆ ನಾನು ಬಂದಾಗ ತುಯ್ಯೆ ಅಲ್ಲಿ ಬೊಕ್ಕ ತುಯ್ನೆ ನಾನು. So just say hi to my subscribers. Function ಬೈದೆ ನಾನು ಅನ್ಎಕ್ಸ್ಪೆಕ್ಟೆಡ್ ಮೋಲ್ ತಿಕ್ವಲ್ ಬಂದು ಎನ್ನಿದ್ದು ನಿಜ. ನಾನು ಖುಷಿ ಪಾತಿ. ಅಲ್ಲಿಗೆ ಮೆಮೊರಿ ಪವರ್ ಜಾಸ್ತಿ ಮಾತ್ರ. ಅದು ಉಂಬುಲ.